ನಮಸ್ಕಾರ ಬಂಧುಲೆ ಯಾನ್ ನಿಕ್ಲ ಪ್ರೀತಿದ ಸಂತೋಷ್ ಶೆಟ್ಟಿ ಬಂಧುಲೆ ಎನ್ನ ಪೊಲಳಿ ಸಂತುಲಾಗ್ಸ್ ಪುರ ಯೂಟ್ಯೂಬ್ ಚಾನಲ್ ತುವಂದುಲರು ಫಸ್ಟ್ ಆಫ್ ಆಲ್ ಇದಕ್ಕೂ ಖಂಡಿತವಾದ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಅಂತ ಬರ್ತೀನಿ ಇಂಚನೆ ಬರೋದುಪ್ಪಲೆ ಅಂಚನೆ ನಮ್ಮ ಆಟಿದೊಂಜಿ ನಮ್ಮ ಯಶಸ್ವಿ ಆಡು ನಮ್ಮ ನಮ್ಚಿನ ಪೂರ ದೈವ ದೇವರು ಈಗ ಯಶಸ್ವಿ ಆದ ಒಂಜಿ ಮೆಲ್ಲ ಮೆಲ್ಲನೆ ಬಂದನೆ ಫೌಂಡರ್ ಅಂಚನೆ ಎಂಕಲ ಮಸ್ತ್ ಸಮಾಜ ಸೇವೆ ಮಲ್ತಿನ ಎಂಕಲ ಶೋಧನ್ ಪ್ರಸಾದ್ ಸರ್ ನಮಸ್ತೆ ಮಸ್ತ್ ಖುಷಿತ ವಿಚಾರ ಉಂಟು ಉಲ್ವೇ ಬರ್ಪಿನ 20 ತಾರೀಕು 5 ತಾರದಾನಿ ಕಾಂಡೆ 10 ಗಂಟೆ 5 ಗಂಟೆ ಮುಟ್ಟ ಫಾರ್ಚೂನ್ ಖಾರಾಮ ಹೋಟೆಲ್ ಪ್ರವೀಣ್ ಶೆಟ್ಟಿ ಎಂಟರ್ಪ್ರೈಸಸ್ ಫಾರ್ಚೂನ್ ಗ್ರೂಪ್ ಆಫ್ ಹೋಟೆಲ್ ಸಂಜೆ ಕ್ರಿಯೇಷನ್ ಕಟ್ಟುವಟ್ಟಿ ಮಕ್ಕಳ ಜಂಟಿ ಆಶ್ರಯ ಮಲ್ಲ ಲೇಸನ ಬರಟ್ಟು ಅವೇ ನಮ್ಮ ತುಳುನಾಡಿನ ಆಚಾರ ವಿಚಾರ ಸಂಸ್ಕೃತಿ ಕಲೆಯನ್ನು ತೆರೆಪಾನಿಂಚಿನ ಆಟಿಡೊಂಜಿ ದಿನ 2020 ಆಯ್ತಾ ವಿಷಯ ನಮಕ್ ಪಂಡ್ರಲ್ಲಿ ಆಟಿಡೊಂಜಿ ದಿನದ ಬಗ್ಗೆ ನಮಸ್ಕಾರ. ಆಕ್ಚುಲಿ ದಾದವಂಡ ಈ ಊರು ನಮ್ಮ ದುಬೈದವರು ತುಳುನಾಡು ಮೆರೆಪೊಂಡನ್ನು ಅಂಜಿ ಐಕಂಗೆ ಅವಕಾಶ ತಿಕ್ಕೊಡು ಯಾಕೆಲ್ಲ ಅವಕಾಶ ತಿಕ್ಕಿದ್ದು ಆಟಿದವನಿ ಅವಕಾಶ ಬಾರಿ ಶೋಕ ಅವಕಾಶ ಅಂಚೆ ಲಾಸ್ಟ್ ಇಯರ್ ಎಂಕ್ಲು ಮಂತ್ ಇತ್ತ ಹೋಗಿ ವರ್ಷ ಎಟ್ಟ 2000 ಜನ ಬಂದಿದ್ದಾರೆ. ಸೊ ಈ ಸರ್ತಿ ಜನ ಮಸ್ತ್ ಎಕ್ಸ್ಪೆಕ್ಟ್ ಮಾಡ್ಬೇಕು ಅಂಚನೆ ಎಂಕಲ್ ಮತ್ತೆ ನನ್ನ ಹೋಗಿ ಸರ್ತಿ ಒಂದು ಎಡ್ಡೆ ಮಲ್ಲಜ ಆಗಿದ್ದು ಜನಕ್ಕೆ ಪರಿಹಾರ ಕೈತಲ್ಲ ಅಂಚಿನ ಕರಾಮ ಫಾರ್ಚೂನ್ ಸಂಬಂಧಲ್ಲ ಮೆಟ್ರೋ ಸ್ಟೇಷನ್ ಒಂದು ಅಂಚನೆ ಮಾತ ಸಂಘದ ಬಂಡ್ಸ್ ಅವಡು ಬಿಲ್ಲ ಅವಡು ಮೊಗವೀರ ಅವಡು ಆಚರಣ ಮಾತ ಸಂಘ ಸುತ್ತಲೂ ಬರ್ತದೆ ಬೇರೆ ಬೇರೆ ನಮ್ಮ ಬಂಡ ಅವು ನಾರ್ಮಲಿ ಅವಳು ಹೋಟೆಲ್ ತಿಕ್ಕೋಜಿ ಊರು ನಮ್ಮ ಇಲ್ಲಡ ಮಾಡ್ಕೊಂಡು ಅಂಚಿನ ಕೊಂಜೋಳು ಅಡಿಗೆ ಮಾಡ್ಕೊಂಡು ಅಂಚಿನ ರುಚಿ ರುಚಿ ಅದನ್ನು ಆಟಿದನೇ ಸಾಮಾನು ಎಲ್ಲ ಈ ಅಷ್ಟು ತಿಂಡಿ ಜನ ಸುರಕಾಂತ ಕೊಡ್ತೇವೆ ಜನಗಳಿಗೆ ಅವನಿಗೆ ಅವಕಾಶ ಇದೆ. ಈ ಊರು ಮರೆಯಲ್ಲ ಅಷ್ಟನಲ್ಲ ಬೆಚ್ಚ ಹೆಸರಲ್ಲ ನೀವು ಮರೆಯಲ್ಲ ಕಣ್ಣಿ ಒಂದು ಫೀಲಿಂಗ್ ಬರ್ತದೆ ಇದು ಲೈಫ್ ಅಂಚೆನೆ ನಮ್ಮ ಬೇರೆ ಬೇರೆ ಕಲೆ ಸಂಗೀತ ಅವಳು ನೃತ್ಯ ಅವಳು ನಾಟಕ ಅವಳು ಯಕ್ಷಗಾನ ಅವಳು ಅವರ ಕಾಂಡೆ 10 ಬೈ 5 ಗಂಟೆ ನಡ್ದೊಂದೇ ಪುಡು ಸಂಗೀತ ನಡ್ಸ್ಲೊಂಡು ಕಲಾ ಸಂಘದ ಕೂಡ ನಡ್ಸೊಂದು ಸೊ ಜನ ಮಾತೆಲ್ಲ ಕಾತೊಂದಿಲ್ಲ ಸರ್ ಅಂಚನೆ ನಮ್ಮ ಒಂದು ಕಾರ್ಯಕ್ರಮ ಯಶಸ್ವಿ ಆಡು ಅಂಚನೆ ಮಾತೆಲ್ಲ ಸಪೋರ್ಟ್ ಬೋರ್ಡ್ ನಂಗೆ ಮಸ್ತ್ ಫಿಲ್ಮ್ ರಿಲೀಸ್ ಮಾಡ್ತಂದಿದ್ದಾರೆ ಐಟ್ಲ ಯಶಸ್ವಿ ಮಾಡ್ತಂದಿದ್ದಾರೆ ಇತ್ತೆ ವಿಶೇಷವಾದ ನಮ್ಮ ರೂಪೇಶ್ ಶೆಟ್ಟರ್ನ ಕತೆ ಚಿತ್ರಕಥೆ ನಿರ್ದೇಶನ ಅಂಚಿನ ಸಂಭಾಷಣೆ ಸರ್ಕಸ್ ಅಂತೂ ಸೆನ್ಸೇಷನ್ ಇತ್ತ ಅವು ಇನ್ನಿತ ದಿನೊಟ್ಟು ಮಸ್ತ್ ಕೊಟ್ಟು ಒಂಜಿ ಎಡ್ಡೆ ಮಲ್ತ್ ಪೂದರ್ ಮಲ್ತಂದಿದ್ದಾರೆ ಆಯ್ತು ಒಂಜಿ ಗೌಜಿ ಗಮ್ಮತ್ತು ಬರೋದುಂಟು ಅಂಚೆ ನೆಕ್ಸ್ಟ್ ಮಸ್ತ್ ಗೌಜಿ ಗಮ್ಮತ್ತು ಐತೆ ಆಲ್ರೆಡಿ ಡಿಸೈಡ್ ಫಿಕ್ಸ್ ಆಗ್ತದೆ ಡೇಟ್ ಕುದ್ರು ಬಂದು ಅದು ಕುದ್ರ ಬಂದು ಬರೋದಂತೆ ಓಕೆ ಓಕೆ ಕೊಂಕಣಿ ಮೂವಿ ಬರೋದುಂಟು ಓಕೆ ಖಂಡಿತ ಖಂಡಿತ ಮುಂದಿನ ಆಲ್ರೆಡಿ ಗೌಜಿ ಗಮ್ಮತ್ತ ಡೇಟ್ ಫಿಕ್ಸ್ ಆಗ್ತದೆ 27 ತಾರೀಕು 27 ಆಗಸ್ಟ್ 27 ಆಗಸ್ಟ್ ನಮ್ಮ ಆಟಿದೊಂಜಿ ದಿನ ಟಿಕೆಟ್ ರಿಲೀಸಿಂಗ್ ಓ ಫಂಕ್ಷನ್ ಸೇಮ್ ಡೇನಾ ಕುದ್ರದಲ್ಲ ಡ್ಯಾನ್ಸ್ ರಿಲೀಸ್ ಆ ದಿನ ಓ ಅಂದೆ ಓಕೆ ಓಕೆ ರಟ್ಟು ಫಿಲ್ಮ್ ದಾಖಲನ ಅಂದೆ ಓಕೆ ಓಕೆ ಅಂದ್ರೆ ಆಟಿದೊಂಜಿ ದಿನ ತಪ್ಪಂದೆ ಮಾತಾಡ ಬರೋಡು ಕುಟುಂಬ ಸಮೇತರಾದ ಬರೋಡು ಒಂದು ಇಚ್ಚಿನ ಕಾರ್ಯಕ್ರಮ ನಮ್ಮ ಒಂಜಿ ತುಳುನಾಡದ ಒಂಜಿ ಕಲ್ಚರ್ ಅನ್ನು ತೆರ್ತೋಜ್ಪೋಣ ಅಂಚಿನ ದುಬೈದ ಖಂಡಿತ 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 ಬೊಕನಿಕ್ಲೆ ಮೂಲ ಬೋರಿಂಗ್ ಉಪ್ಪು ಜತೆ ನೆಟ್ ಥ್ರೋ ಔಟ್ ಕಾರ್ಯಕ್ರಮ ಆವಂದೆ ಉಪ್ಪುಡದೆ ಒಂಜಿ ಸೈಡ್ ಫುಡ್ ಫೆಸ್ಟಿವಲ್ ಲೆಕ್ಕನೆ ಬೊಕೊಂದು ಸೈಡ್ ಕಲ್ಚರಲ್ ಪ್ರೋಗ್ರಾಮ್ ನಡತದು ಮಸ್ತ್ ಜನ ಇದೆ ಮುಟ್ಟ ಉನ್ಮಲ್ತೊಂದಿಲ್ಲ ಬಟ್ ಏರಿಗೆ ಬರ ಐತ ಬಗ್ಗೆ ಒಂಜಿ ಪನ್ಪರ ಬ್ರೀಪಾದ ಈ ಫ್ಯಾನ್ಸಿ ಡ್ರೆಸ್ ಅದು ಹೋಯ್ತ ಬಗ್ಗೆ ಒಂದು ಮಲ್ಕೊಡಂಡ ಐಟಿತ್ತ ಎಂಕಲೊಂದು ಮೇನ್ ಅದು ಆಟಿದ ದಿನ ಆಟಿಡೊಂಜಿ ಆಟಿಕೊಡೊಂಜಿ ಮಣ್ಣಂಜಿ ಪುದಾರ ಒಂದೇನೆ ಪುದ ಪಂಡ ಎಂಚ ಕೃಷ್ಣಾಷ್ಟಮಿದ ಬಗ್ಗೆ ಬಾಲಕೃಷ್ಣನ ಫೋಟೋ ಫ್ಯಾನ್ಸಿ ಡ್ರೆಸ್ ನಂಚನೆ ಎಂಗ್ಲ ಆಟಿಕೊಡೊಂಜನ ಒಂದು ಫ್ಯಾನ್ಸಿ ಡ್ರೆಸ್ ಮಾಡ್ತಂದಿಲ್ಲ ಮಸ್ತ್ ಎಂಟ್ರಿ ಬರೋದುಂಟು ಮಾತೆಲ್ಲ ಪಾಠ ಜೋಕುಲ ಆಡು ಮಲ್ಲ ಪ್ರಾಯ ಮಲ್ಲ ಬರಗೆಲ್ಲ ಕೊಡ್ಲಿ ಪೊಣ್ಣು ಜೋಕುಲೆಲ್ಲ ಕೊಡ್ಲಿ ಪೊಂಜೋಲಿಗೆಲ್ಲ ಕೊಡ್ಲಿ ಆಟಿದ ಕೊಡೆಯ ಅವತ್ತೊಂದು ಆಟಿದ ಬಾರದಾನ ಬಣ್ಣ ಅವೊಂಜಿ ಕಾಂಪಿಟೇಷನ್ ಪ್ರೈಸ್ ಲೋಡ್ ಅವತ್ತಂದೆ ನಾನಾ ರೀತಿ ಒಂದು ಯಕ್ಷಗಾನದ ಇಲ್ಲಿ ಸ್ಕಿಟ್ ಆಡು ಅದನ್ನ ನಾಟಕದ ಸ್ಕಿಟ್ ಆಡು ಅದನ್ನ ಪದ್ಯ ಬಂದಿದ್ದಾನೆ ತುಳು ಮಾತ್ರ ಮಾತ ತುಳು ಅಂದ್ರೆ ತುಳುನಾಡಿಗೆ ಸಂಬಂಧಪಟ್ಟನೆ ಆ ವಿಷಯ ಆಡತೆ ಸಬ್ಜೆಕ್ಟ್ ಟ್ಯಾಲೆಂಟ್ ಇತ್ತಿಂದ ನಿಕಲ್ ಇಂಜಿನಿಯರ್ ಏಕಾಭಿನಯ ಅಂಚೆ ಬರೋದು ಮ್ಯಾಜಿಕ್ ಶೋ ಗೊತ್ತಿದೆ ಮ್ಯಾಜಿಕ್ ಶೋ ಮಾಡ್ಕೊಳ್ಳಿ ಅಂಚನೆ ನಂಗೆ ಮಿಮಿಕ್ರಿ ಮಾಡ್ಕೊಂಡೆ ಮಾಡ್ಕೊಳ್ಳಿ ಅದನ್ನ ಡ್ಯಾನ್ಸ್ ಮಾಡ್ಕೊಂಡು ಫೋಕ್ ಡ್ಯಾನ್ಸ್ ಆಡು ನೃತ್ಯ ಆಡು ಅದನ್ನ ಮೂಲ ಬಾಲಿವುಡ್ ಮೂಲದ್ದು ಅದು ತುಳುಗೆ ಸಂಬಂಧಪಟ್ಟ ವಿಷಯ ಬೋರ್ಡ್ ಬರ್ತೀನಿ ಖಂಡಿತವಾದ ನಮ್ಮ ಒಂದು ಮಸ್ತ್ ಪೆರ್ಮೆ ಹಾಪುಡು ಮಸ್ತ್ ಜನ ಟ್ಯಾಲೆಂಟ್ ಉಪ್ಪು ನಾವೇನು ತುಚ್ಕೊಂಡು ವೇದಿಕೆ ಉಪ್ಪು ಜೊತೆ ನಿಖಿಲ್ ಸ್ಪೆಷಲ್ ಎಂಕ್ಲೆ ಗೊತ್ತಿದ್ದ ಟ್ಯಾಲೆಂಟ್ ನಿಖಿಲ್ ಇದ್ರೆ ಎಂಕ್ಲೆ ಫೋನ್ ಮಾಡ್ಕೊಳ್ಳಿ ಅವರ ಒಂದು ಕಡೆ ಒಂದು ನಂಬರ್ ಒಂದು ಜಸ್ಟ್ ಬಂದು ಹೊಡ್ಪಾರ 050-127-2847 050-127-2847 ಈ ನಂಬರ್ ಕಾಂಟ್ಯಾಕ್ಟ್ ಮಾಡಲೇ ಕನ್ನಡದ ಕ್ಲಾಂಡಲ ಬರೋದು ಕನ್ನಡ ಏರಿಲ್ಲ ನಮ್ಮ ಕನ್ನಡದ ಆಚಾರದ ಒಂದು ದಿನ ಆಟಿದೊಂಜಿ ದಿನ ಸೇಮ್ ಒಂದು
ಸರ್ವಧರ್ಮ ಏರೆಗ್ಲ ಒಂದುಂಜಿ ಉಂದೆಟು ಜಾತಿ ಮತ ಧರ್ಮ ಭೇದ ಮಾತ್ರ ನಮ್ಮ ಒಂಜಿ ತುಳು ಕ್ಲಿಯರ್ ಮಾಡ್ಕೊಂಡು ಜನಕ್ಕೆ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಉಂಟು ಆಟಿಡೊಂದಿನ ಹಿಂದುಲ್ಲ ಆಟಿಡೊಂದಿನ ತುಳುನಾಡದ ಒಂದು ಫೆಸ್ಟಿವಲ್ ಅತ್ತ ಒಂದು ಒಟ್ಟಿಗೆ ಸೇರ್ನ ದಿನ ತುಳುನಾಡು ರೈತರು ಹಿಂದುಲ್ ಕ್ರಿಶ್ಚಿಯನ್ ಮುಸ್ಲಿಂ ಜೈನರ್ ಒಂದು ಮಾತೇರಕ್ಲ ಮಾತ್ರ ಖಂಡಿತ ಅಂಚೆ ನಮ್ಮ ಮಾತಾ ಕಮ್ಯುನಿಟಿ ತಗಲು ಬತ್ತು ಪಾರ್ಟಿಸಿಪೇಟ್ ಮಾಡ್ತಂದಿಲ್ಲ ಜೈನ್ ಸಾಧು ಬ್ರಾಹ್ಮಿನ್ ಸಾಧು ಬಂಡ್ ಸಾಧು ಮೊಗೇರ್ ಸಾಧು ಮಸ್ತ್ ಅಂದ್ರೆ ಏರಿಯಾಗಳ ನನ್ನೆಲ್ಲ ಇಂಟ್ರೆಸ್ಟ್ ಉಂಟು ಪಾರ್ಟಿಸಿಪೇಟ್ ಮಲ್ಪರೆ ಸಿಂಗಿಂಗ್ ಆದುಪ್ಪು ಬೇತೆ ಬೇತೆ ಟೈಪ್ ಉಡು ಒಂಜಿ ಛದ್ಮವೇಷ ಸ್ಪರ್ಧೆ ಅದು ಮಸ್ತ್ ಬಗ್ಗೆ ಒಂಜಿ ಕಾರ್ಯಕ್ರಮ ಉಂಟು ಐಕಾತ ನೀವು ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಪಿಲಿಲ ಪಾಡಲಿ ನಿಕ್ಲೆ ಓ ಇಂಟ್ರೆಸ್ಟ್ ಉಂಟು ಫಸ್ಟ್ ಒಂಜಿ ಬುಕ್ ರಿಜಿಸ್ಟರ್ ಮಲ್ಪಡ ಸರ್ ಐತ ಟೈಮ್ ಟೇಬಲ್ ಪರ ನಿಕ್ಲೆ ಒಂದು ಫೋನ್ ಮಾತ ಬಂಡಾಲ ಯಾವನು ವಾಟ್ಸ್ಆಪ್ ಸೇಮ್ ನಂಬರ್ ಓಕೆ ಅವೆ ನಾನು ಒಂದು ರಿಜಿಸ್ಟ್ರೇಷನ್ ಕೊಡ್ತೆ ಮಾತಾ ಡೀಟೇಲ್ಸ್ ಬಲ್ಲ ಅಂಚೆ ಮಾತಾಡ ತಪ್ಪಂದೆ ಬಲೆ ಆಟಿಡೊಂಜಿ ದಿನ 2023 ಉಂದುವೆ ಬರ್ಪಿನ ಆಗಸ್ಟ್ 20 ತಾರೀಕಿಗೆ ಫಾರ್ಚೂನ್ ಗ್ರೂಪ್ ಆಫ್ ಹೋಟೆಲ್ಸ್ ಪ್ರವೀಣ್ ಶೆಟ್ಟಿ ಮೇರ್ನ ಎಂಟರ್ಪ್ರೈಸಸ್ ಮೇರ್ನ ಒಟ್ಟು ಸೇರಿಗೆ ಅಂಚನೆ ಸಂಧ್ಯಾ ಕೃಷ್ಣ ನೆಟ್ವರ್ಕ್ ಟೀಮ್ ಸೋದನ್ ಪ್ರಸಾದ್ ಮೇರ್ನ ಮಸ್ತ್ ಟೀಮ್ ಉಂಟು.